ಬಾಲೆಗೆ ದೆತ್ತಿದ್ದೀರ, ಆ ಬಾಲೆ ಬದುಕುದನಿಗೆ. ನಿಕ್ಲೆ ಒಂಜಿ ಅರ್ಧ ಗಂಟೆ ಕುಲ್ಲುಂಡ ದಾಲ ತೊಂದರೆ ಅಂದ್. ಗಣಪತಿ ದೇವರು ಉಲ್ಲೇರು, ಮಾತ ದೇವರು ಉಲ್ಲೇರು. ಹೆಚ್ಚು ಕಮ್ಮಿ ಅಂಡ ಎಂಕ್ಲು ಉಲ್ಲ ಮೂಲು ಅವ ದಾಲ ತೊಂದರೆ ಅವಂತ ನೀರ್ ಕೊರ್ಕ ಅವತ್ತ ಬಂದರೆ ಸಪ್ತ ವ್ಯಸನಗಳಲ್ಲಿ ಮೊದಲ ಮೆಟ್ಟಿಲು ಮದ್ಯಪಾನ. ಈ ಮೆಟ್ಟಿಲು ಜಾರಿದರೆ ಉಳಿದ ಎಲ್ಲ ಮೆಟ್ಟಿಲುಗಳು ಜಾರಿದಂತೆ. ಏಳು ವ್ಯಸನ ಉಂಟು, ಕರೆಕ್ಟ್ ಕೇಳಿ. ಒಂದು ಮದ್ಯ. ಮಸ್ತ್ ಮಾತೆಗಳ ಲೀಡರ್ ಏನು ಪಂಡ ಗಂಗಸರ. ಗಂಗಸರ ಪಂಡ ಏಳು ತಪ್ಪುಲ ಮಲ್ಪಗೆ. ಗಂಗಸರ ಪುಂಡ ಅವು ಪೂರ ಸರಿ ಆಗ್ತದೆ. ಫಸ್ಟ್ ಮದ್ಯ. ಕೆಲವು ಇಲ್ಲಂತೂ ಒಲ್ಪಗು ಮಧ್ಯಾಹ್ನ ಮಾಂಸ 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 ಮಾಂಸ, ವಿಪರೀತ ಮಾಂಸಾಹಾರ ಒಂದು ಚಟ ವ್ಯಸನ. ಎಟ್ಟೆ ಜನ ಗಂಗಸರದಲ್ಲಿ ಬರ್ಪುನ ಆತ ಎಡ್ಡೆ ಪೋಯ್ತಿಲ್ಲ ಒಂದು ನಿಂಗೆ ಗಂಗಸರ ಪುಂಡ ತಿಕ್ಕುವ ತಿಕ್ಕುವ. ಇಡೀ ನರಮಾನಿ ಆನದೇವಿ ನೈನ್ ಪೈಸೆ ಬೆಲೆ ನೆನಪಿದೆ. ಒಂದು ಒಂದು ಮದಿಮೆ ಆಮಕ್ಕೆ ಸುಮಾರು ಜನ ಉಂಟು. ಜಾಗ್ರತೆ ಮಲ್ಪೆ, ಎಟ್ಟೆ ಜೀವನ ಮಲ್ಪೆ, ಎಟ್ಟೆ ಸ್ಟ್ಯಾಂಡರ್ಡ್ ಆಗಿ ನೆನಪು. ಅಂಚಾತೆ ಸೋಮಾರಿ ಆರದಲ್ಲಿ ದಿವಾ ಸ್ವಪ್ನ ಪಟ್ಟ ಹಗಲು ಗನಸು ಬೆಂತು ನೆನಚಿತ್ತು ಜಿ ಸೋಮಾರಿ ಏಳನ ದಿವಾ ಮೈತುನ ಹಗಲು ಸಂಬಂಧ ಪನ್ಪೆ. ನೆಕ್ ಏಳಕ್ಕೆ ಮುಖ್ಯ ಕಾರಣ ಇಚ್ಚಿನ ಗಂಗಸರ. ಏಳು ಗಂಗಸರ ಪರ್ಪನ ಆರೆ ಆಯ್ ಜೂಜು ಜುಗಾರಿ, ಸ್ವೀಟ್, ಕೋಳಿ ಪಡೆ ಕೋಳಿ ಅಂಕ, ಈ ವಿಪರೀತ ಮಾಂಸ ಅವು ಒಂದು ಪೂರ ಕೆಲಸ ಮಾಡ್ತಾರೆ. ಗಂಗಸರ ಪುಂಡ ಈ ಸ್ವೀಟ್ ಕೊರ್ಪುನ ಹೋಗ್ಡು, ಕೊಡ್ದಗಟ್ಟಲ ಹೋಗ್ಡು, ಕಾಡಿಗೆ ಹೋಗ್ನ ಪೂರ ಒಂದು ಹೋಗ್ಡು. ಇನ್ನಿತ್ತು ನಮ್ಮ ಶಿವಲಿಂಗ ಸೇರ್ತ ಪರ್ಪನ ಕೂಡ ಎಟ್ಟೆ ಬೆನೆಯ ಶುರು ಮಾಡ್ತದೆ. ಎಂಚು ಇಲ್ಲು ಕಟ್ಟುನ, ಗಾಡಿ ತೆಪ್ಪುನ, ಮಸ್ತ್ ಸಾಧನೆ ಮಲ್ಪುನ. ನಿಕ್ಲೆನ ಊರುಡೆ ಉಲ್ಲೇರು ಹೆಂಗ್ ಶಿವಲಿಂಗ ಸೇರ್ತ ಲಂಚದ ನಿಕ್ಲ ಅಂಚಿನ ನರಮನಿಲ್ ಆವಡ ಅಪರ ಗ್ಯಾರಂಟಿ. 1956ನೇ ಇಸವಿ, ಏರುನ ಪುಟ್ಟದಾರಂದು ಗೊತ್ತಿಜ್ಜೆ. 1956, 1956ನೇ ಇಸವಿಡ್ WHO, ವಿಶ್ವ ಆರೋಗ್ಯ ಸಂಸ್ಥೆ ಒಂದು ಪಾತ್ರ ಬಂದೆ. ಪಂಚಮಹಾ ಕಾಯಿಲೆಗಳಲ್ಲಿ ಮದ್ಯಪಾನವು ಒಂದು ಕಾಯಿಲೆ, ದುಶ್ಚಟ ದುರಾಭ್ಯಾಸವು ಒಂದು ಕಾಯಿಲೆ. ಐದು ಭೀಕರವಾದ ಬರ್ಬರವಾದ ಕಾಯಿಲೆ ಒಂದು ವಿಶ್ವ ಆರೋಗ್ಯ ಸಂಸ್ಥೆಗೆ ಬಂದೆ. ಫಸ್ಟ್ the ಗಂಗಸರ, ಜೋರಾದ ಪನ್ಲೆ, ಮಾತೆಗಳ ಪನ್ಲೆ. ಸೆಕೆಂಡ್ ಕ್ಯಾನ್ಸರ್, ಓಪನ್ಲೆ ಕ್ಯಾನ್ಸರ್. ಮೂರನೇದ HIV, ಓಪನ್ಲೆ ಏಡ್ಸ್ ಪನ್ಪೆ, ನಿಕ್ಲೆ ಗೊತ್ತು, ಭಾರಿ ಮಂದ ಕಾಯಿಲೆ. ನಾಲ್ಕನೇದ ಹಾರ್ಟ್ ಅಟ್ಯಾಕ್, ಹೃದಯಾಘಾತ, ಓಪನ್ಲೆ ಹಾರ್ಟ್ ಅಟ್ಯಾಕ್. ಐದನೇದ ಟಿಬಿ ಪನ್ಪೆದು. ಟಿಬಿ ಪಂಡ ಕ್ಷಯ, ನಿಕ್ಲೆ ಗೊತ್ತಿತ್ತು, ಕ್ಷಯ ಕಾಯಿಲೆ, ಟಿಬಿ ಕಾಯಿಲೆ ಪನ್ಪೆದು. ಒಂಜಿ ಬಟ್ಟಾಳ ಸಮೇತ ಕಡ್ಡನೆ ಕುಡಿದು ಮನಸ್ಸು ಪನ್ಪೆರೆ ಈಚೆ ಸ್ಪ್ರೆಡ್ ಆಪುಂಡು. ಈ ಐದು ಮಲ್ಲ ಕಾಯಿಲೆ ಪಂಡದು 1956ನೇ ಇಸವಿಡ್ ವಿಶ್ವ ಆರೋಗ್ಯ ಸಂಸ್ಥೆ ಪಂಡೆ. ಬುಡಿ ಮಾತೆಲ್ಲ ಸಾಮಾನ್ಯ ಜನಕ್ಕೆ. ಸರ್ವಜ್ಞ ಕುಡಂಜಿ ಪಾತ್ರ ಪನ್ಪೇರು, ಯಾರು ದುಶ್ಚಟ ದುರಭ್ಯಾಸವನ್ನು ತಗೊಳ್ತಾನೋ, ಮದ್ಯಪಾನವನ್ನು ತಗೊಳ್ತಾನೋ, ಆತ ಸಿಂಬಳಕ್ಕೆ ಸಿಕ್ಕ ಸೊಳ್ಳೆಯಂತೆ. ಸಿಂಬಳ ಬಂಡ ಎಂಚಿನ ಪನ್ಪೇರು? ಸೊರಳೆ, ಆ ಗೊಣ್ಣೆ ಪನ್ಪೇರು ಗಟ್ಟಡ ಪೂರ. ಬೆಣ್ಣೆತ್ತು ಓವು ಗೊಣ್ಣೆ ಪನ್ಪೇರು. ಗೊಣ್ಣೆ ಪನ್ನಗನೆ ಇಂಚ ಅನ್ಪೇರು. ಆ ಸೊರಳೆ ನಿಂಚ ಸೆಗಣಿ ಹೋಯ್ತಪ್ಪ. ಈ ಸೊಳ್ಳೆ ದಾನೆ ಮಲ್ಪುಂಡ ಕೆಲೆಂಜಿ ಮೆಲ್ಲ ಬತ್ತದ ಇಟ್ಟು ಕುಲ್ಲುಂಡು, ಕುಲ್ಲುದು ಗಬ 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 ಅಂದ್ ತಿನ್ಪುಂಡು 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 ತಿನ್ಪುಂಡು, ಬಂಜಿ ಫುಲ್ ಆಪುಂಡು. ನನದಾನೆ ರಾವಡು ಒಂದು ತೂನಗ ಆ ಕೆಲೆಂಜಿಗೆ ರಾವ ರಾಪುಜಿ. ದಾಯಿಗೆ ಪನ್ಲೆಗೆ ಸೊರಲೆಡ್ ಐತ ಕಾರ್ ಅಂಟುದು ಅಲ್ಲೇ ಒದ್ದಾಡದು, ವಿಲ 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 ಒದ್ದಾಡದು ಸೈಪುಂಡು. ಗಂಗಸರ ಪರ್ಪುನಾಯನ ಕತೆಲ ಅಂಚನೆ ಎಂದು ಪಂಡದು. ಯಾನ್ ಪನ್ನತ್ತು, ಸರ್ವಜ್ಞ ಪಾತ್ರ. ಯಾರು ಮದ್ಯಪಾನವನ್ನು ಮಾಡುತ್ತಾನೋ ಆತ ಸಿಂಬಳಕ್ಕೆ ಸಿಕ್ಕ ಸೊಳ್ಳೆಯಂತೆ. ಕನ್ನಡದೊಂಜಿ ಪದ್ಯ ಇತ್ತನು, ವಿದ್ಯುತಾಲಿಂಗನಕ್ಕೆ ಸಿಕ್ಕಿ ಸತ್ತಿದೆ ಕಾಗೆ, ತಪ್ಪು ಮಾಡದ ವ್ಯಕ್ತಿ ಶಿಕ್ಷೆ ಪಡೆಯುವ ಹಾಗೆ. ಕಕ್ಕೆ ರಾದ್ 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 ಸುಸ್ತಾಂಡ್ ಪಂಡದು ಓಡೆ ಪೋಪುಂಡು ರೆಸ್ಟ್ ಮಲ್ಪೆರೆ, ವಿಶ್ರಾಂತಿ ಮಲ್ಪೆರೆ? ಆ ತಂತಿ ಕಂಬಡು ಕುಲ್ಲು. ಒಂಜಿ ತಂತಿಡ್ ಕುಲ್ಲುದು ರೆಕ್ಕೆನ ಮಡಿಪೋಡು ತೂನಗ ಕುಡೊಂಜಿ ತಂತಿಗೆ ರೆಕ್ಕೆ ಟಚ್ ಆದ್ ಕರೆಂಟ್ ಶಾಕ್ ಆದ್ ವಿಲ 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 ಒದ್ದಾಡ್ದು ಸೈತ್ ಪೋಪುಂಡು. ಏತೋ ಪಕ್ಷಿಲು ಸೈಪು ನಿಕ್ಲು ತೂತಾರು. ಆ ಕಕ್ಕೆಗೆ ಗೊತ್ತಿತ್ತುಂಡ ಯಾನಲ್ಲಿ ಪೋದು ಕುಲ್ಲುಂಡ ಯಾನ್ ಸೈಪೆ ಎಂದು ಗೊತ್ತಿತ್ತುಂಡ? ಅವು ದಾಯ ಪೋತನ ಪನ್ಲೆಗೆ? ರೆಸ್ಟ್ ಮಲ್ಪರೆ. ಅಲ್ಪ ಪೋದು ಕೂಲುಂಡ ಎಂಕೊಂಚೂರು ರಿಲ್ಯಾಕ್ಸ್ ಆಪುಂಡು. ಏತೋ ಜನ ಮುಲ್ಪ ಪಂಡೇರು, ಎಂಕ್ಲು ಉಲಾಯಿಕೆನಗ ದಾಯಗ ಪರ್ಪರ್ ಅಂತ ಪನ್ನಗ, ಸರ್ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಪರ್ದು ಒಂದು ಬೆಂದು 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 ಬೆಂದದು ಮೈಕೈ ಬೇನೆ ಆಪುಂಡು, ಪೋದು ಒಂಜಿ ಕ್ವಾಟ್ರ್ ಪರ್ಂಡ ರಿಲ್ಯಾಕ್ಸ್ ಆಪುಂಡು, ಮೈಕೈ ಬೇನೆ ಪೋಪುಂಡು. ಎಂಚಿನ ಆಪುಂಡು ಅಂದ? ಕಕ್ಕೆಲ ಪೋಯಿನ ಅಂಚನೆ ಮೈಕೈ ಬೇನೆ ಪೋವೋಡು ಪಂಡದು. ನಿಕ್ಲ ಆ ಬಾಟ್ಲ್ ತೂದು ಅಲ್ಪ ರಿಲ್ಯಾಕ್ಸ್ ಆಪುನಂದು ಪೋತಾರು, ಕರೆಂಟ್ ಶಾಕ್ ಆತಂದು ಪರ್ದು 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 ಕೋಡ ಇಡೆಗ್ ಬನ್ನಗ ದಾನೇನು ಪಂಡ ಒಂಜಿ ಲೋಟ ನೀರು ಪರ್ರೆಲ್ಲ ಅಪ್ಪುಜಿ ನಡುಗುಂಡು ಬೇರೆ ಆರತಿ ಮಲ್ಪೆರೆ ಚೂರು ನಡುಗೊಂದಿತ್ತು ಆತ. ಎಲ್ಲಂಜಿ ಪೋನಾಗ ಒಂಜಿ ಚೂರ್ಲ ನಡುಗೆರೆ ಬಲ್ಲಿ ಮನಿ ಇಂಚ ಆಡಾವಡು ಇಪ್ಪಿಡ ಆರತಿ ಮಲ್ಪೋಡು ನು ಮನಿಲ ತಿರ್ಗ್ಯರೆ ಬಲ್ಲಿ ಕಡೆಕ್ ಅರ್ಥ ಆಂಡತ್ತ. ಓಕೆ ಏತೋ ಜನಕ್ಕೆ ಎಂಕ್ಲೆ ಇನಿ ಹಾಳಾತು ಕರೆಂಟ್ ಶಾಕ್ ಆತು. ನಾಂಡ ಕಕ್ಕೆದ ಲೆಕ್ಕ ಪ್ರಾಣ ಪೋತುಜಿ ಮುಲ್ಪ ಇತ್ತನ ಎನ್ಪ ಜನತ್ತ ಪ್ರಾಣ ಒರಿತಿಂದು ಸೊರಳೆಗ್ ಬೂರ್ದ ಇನಿ ಎಂಕ್ಲ ಲಕ್ಕ ಅದಿಡೆ ಕೊಣತು ಪಾಡ್ದ ಕರೆಕ್ಟಾ ಅಂದತ್ತ. ಏರು ನಿಕ್ಲೆನ ಸೇರ್ಸದೆರ ಓಲು ಬೂರ್ದಿತ್ತರ ಓ ಗಂಗಸರಡಿತ್ತರ ಅಲ್ಪರ್ದು ಒಯ್ತು ಒಂದು ಬತ್ತದು ನಿಕ್ಲೆನ ಶುದ್ಧ ಮಲ್ಪೆರೆಗೋಸ್ಕರ ಈ ಗಣಪತಿನ ಸನ್ನಿಧಾನಗ್ ಲೆತ್ತೊಂದು ಬತ್ತದೆ ರಡ್ಡಿ ದಿನಾಂಡು ಎಂಕ್ಲೆ ನಿಕ್ಲೆನ ಪೂರ ಕ್ಲೀನ್ ಮಲ್ತೊಂದುಲ್ಲ ಕರೆಕ್ಟಾ ಅಂದತ್ತ. ಇನ್ನು ಏತ್ ಕ್ಲೀನ್ ಆತ ರಡ್ಡು ದಿನಟ್ ಈತ್ ಕ್ಲೀನ್ ಆತಾರ ಪಂಡ ಗಣಪತಿ ದೇವರನ ಪದ್ಮಾವತಿ ಅಮ್ಮನ ಆಶೀರ್ವಾದ ಏತು ಮಲ್ಲ ಆಶೀರ್ವಾದ, ಮಂಜುನಾಥ ಸ್ವಾಮಿನ ಆಶೀರ್ವಾದ, ದೇವರನ ಆಶೀರ್ವಾದ ನಿಕ್ಲೆ ತಿಕ್ಕದಂದು ಅಂಚಾದ್ ನಿಕ್ಲೆ ಕೂಡ ಸಾದಿ ತಪ್ಪನಂಚ ದೇವಸ್ಥೆ ಏಪಗಲ ಅವರ ಬಲ್ಲಿ ಗಂಗಸರ ಪರಂಡ ಇಡೀ ಸಂಸಾರನೆ ಹಾಳಾಪನ. ಪುನೀತ್ ರಾಜ್ಕುಮಾರ್ ತೀರ್ಪೋಯರು ನೆನಪು ದೇವನ್ನೇ ಹಾರ್ಟ್ ಅಟ್ಯಾಕ್ ಆದ ಪಾಪ ನಮ್ಮ ಪೂರ ಕಣ್ಣೀರು ಪಾಡ್ದ. A P J Abdul Kalam ತೀರ್ಪೋಯರು ಹಾರ್ಟ್ ಅಟ್ಯಾಕ್ ಆದ ನಮ್ಮ ಏತ್ ಕಣ್ಣೀರು ಪಾಡ್ದ ಅಂದತ್ತ. ಎಡೆಡ್ಡೆ ವ್ಯಕ್ತಿಲು ಯಕ್ಷಗಾನದಕ್ಲು ಎತ್ತು ಜನ ಸಡನ್ ಸ್ಟೇಜ್ ಇಡ್ ತೀರ್ಪೋಯಿನಕ್ಲು ಎತ್ತು ಜನ ಉಲ್ಲೇರು ಅಂದತ್ತ. ಎಡ್ಡೆ ಪ್ರತಿಭೆ ಪ್ರತಿಯೊಂಜಿಲ ಉಂಡು ನೆನಪುದಿನ್ಲೆ ಅಂಚಾದಿಪ್ನಗ ಗಂಗಸರ ಕ್ಯಾನ್ಸರ್ಲ ಭೀಕರವಾಯಿನಂಚಿನ ಬರ್ಬರವಾಯಿನಂಚಿನ ಒಂಜಿ ಸಮಸ್ಯೆ ಒಂಜಿ ಕಾಯಿಲೆ ಒಂದು ನಮ್ಮ ಇಡೀ ಸಂಸಾರನೇ ಹಾಳು ಮಲ್ಪುಂಡು ನನ್ನ ನೆನಪು ದೇವನುಡು. ಅಂಚಾದಿಪ್ಪನಗ ಗಂಗಸರ ಮಲ್ಲ ಕಾಯಿಲೆನ ಕ್ಯಾನ್ಸರ್ ಮಲ್ಲ ಕಾಯಿಲೆನ ಈತ ಅರ್ಥ ಅಂಡ ನಿಕ್ಲೆ ಗಂಗಸರ ಬುಡ್ರೆ ಖಂಡಿತವಾದ ಸಾಧ್ಯ ಆಪುಂಡು. ಬುಡ್ರತ್ತು ಬುಡೋಡೆ ನಮ್ಮ ಗೋಪಾಲನ್ನೇ ಶಿಬ್ರಗೆ ಸೇರಿದ ಎಡ್ಡೆ ಆಪೇರು ಅರ್ ಶಿಬ್ರಟ್ ಭಾರಿ ಖುಷಿ ಟುಲ್ಲೇರೆಂದು ಇತ್ತೇನೆ ನಿಕ್ಲೆನ ಊರುಡೆ ಎಂಚಿನ ಆಪುಂಡು ಪಾತರ್ ಈರ್ನ ಬುಡದಿ ಪನ್ಪೇರು ಎನ್ನ ಕಂಡನೆ ಶಿಬಿರಗೆ ಸೇರಿದೇರು ನನ್ನ ಎಡ್ಡೆ ಆಪೇರು. ಎಲ್ಲಂಜಿ ಚಟ್ಟ ರೆಡಿ ಮಲ್ಪು ಇರತ್ತೊರಂಬೋಗು ಎನ್ನ ಪುನಃ ಬರ್ಪುಂಡು ಮುಲ್ಪದವರಿ ಪನ್ಪು ಪಾಪ ಆ ಪೊಂಜೋಗಿ ಎತ್ತು ಬೇಜಾರಾವು ಆರು ಈರ್ ಪರ್ಪನ ಬಡ್ದು ಬರ್ಪರಂದು ಖುಷಿ ಟುಲ್ಲೇರು ಈರ್ ಚಟ್ಟ ರೆಡಿ ಮಲ್ಪು ಮಂಡೆ ಹಿಂಚ ಈತ್ನೆಟ ಅರ್ಧ ಚಟ್ಟ ನಿಕ್ಲೆ ರೆಡಿ ಮಲ್ತದಾರೆ ಕನಕ್ ಬೋಡೊಂದು ಇಜ್ಜಿ ಮುಕ್ಲೆಗ್ ದಾಯಿ ಗೊತ್ತುಂಡ ಈ ಸ್ಪಿರಿಟ್ ಪೋದು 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 ಸೂಕೋರ್ ಕೂಡ್ಲೆ ಬಗ್ಗ ಒತ್ತು ಉಲ ಏತ್ತುಂಡು ಸ್ಪಿರಿಟ್ ತುಲೆ ನಿಕ್ಲು ಪರ್ನ ಗಂಗಾಸರನ್ನು ಒಂಚೂರು ಈ ಬೆರಳಿಗೆ ಪಾಡ್ದು ಈ ದೀಪಕ್ ಪತ್ತುಲಿಗೆ ಬಗ್ಗ ಕೋಡೆವರಿ ಕಕ್ಕದೆ ಮೂಲ ನೆತ್ತೆರ್ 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 ಕರಿ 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 ನೆತ್ತೆರ್ ಬತ್ತ ಎಬೋ ಲಿವರ್ ಡ್ಯಾಮೇಜ್ ಆದ ದಾನಿಕ್ ದಾನೆ ಆಯ್ತು ಬುಕ್ ನಾನು ಚಟ್ಟ ಹಾಕ್ಲೆಡೆ ದಯ ಮಲ್ಪೆರ ಪಂತು ಅಂದತ್ತ. ನಮ್ಮ ಸಾವುನು ನಮನೆದೆ ತೊಂದ ಚೂರು ಅರ್ಥ ಮಲ್ತೊನ್ಲಿ ನಿಕ್ಲಿನ ಬಗ್ಗೆ ನಿಕ್ಲು ಯೋಚನೆ ಮಲ್ಪುಲೆ ನಿಕ್ಲು ಎಲ್ಲ ಇಜ್ಜಾನ್ಲ ಈರ್ನ ಬುಡದಿ ಈರ್ನ ಜೋಕ್ಲು ಬದುಕು ಬೇರೆ ಅಂದತ್ತ. ಬದುಕು ಬೇರೆ ಇಜ್ಜ ಬದುಕೋಡೆ ಯಾನೆ ತುಸ್ಸ ಯಾನು ದಾಲ ಇಜ್ಜಿ ಇಜ್ಜಾನ್ಲ ಜೀವನ ಆಪುಂಡು ಅಹಂಕಾರ ಬೊರ್ಚಿ ಈರ್ ಕರೆಕ್ಟ್ ಇತ್ತನ ಈರ್ನ ಫ್ಯಾಮಿಲಿ ಈರ್ನ ಒಟ್ಟುಗುಲ್ಲೇರು ಸಾದಿಡು ಬೂರ್ಂಡ ಏರ್ಲ ಇಜ್ಜಿ ಈರ್ನ ಕಿಸೆಟ್ 1000 ರೂಪಾಯಿ ಉಂಡ 10 ಜನ ಬರ್ಪೇರು ತುಕ ಇತ್ತೆ ಬರಡಿಗೆ 4 ಜನ ಅನ್ನ ಏರು ಹರಿಸನ್ನ ಓ ಶಿಬ್ರಗ್ ಸೇರ್ದಾರ ತೆತ್ತಲ್ಲ 1 ಕೆಜಿ ಆ್ಯಪಲ್ ತಿನ್ಲೆ ಏರ್ಲ ಕೊಂಡು ಕೊರಿಯರ ಬೀಡಿ ಮಿನಿ ಕೊರುವೆರು ಮೆಲ್ಲ ಪತುನ್ಲೆ ಎಂದು ಒಂಜಿ ಬೊಂಡ ಆ ಅನ್ನ ಎಡ್ಡೆಪ್ಪ ಹುಷಾರಲ್ಲ ಸ್ವಸ್ತಿಕ್ ಬೊಂಡ ಒಂಜಿ ಏರಲ್ಲ ಕೊರಿಯರ ಈರ್ನ ಜೋಸಿಲ್ ಈರ್ನ ಒಟ್ಟಿಗೆ 1000 ಖರ್ಚು ಮಲ್ತದರಿ ಈರಾರೆ ಇಡೇ ಕಾರ್ ದೀಪುಜಿರ್ದ ಏನಲ್ಲ ಉಲಾಯಿ ಪಾಡಿಯರ್ನ ಅಂತ ಇಡೇ ಬರ್ ಪೂಜೆ ಎಲ್ಲಂಜಿ ನಿಕ್ಲೆಗೆ ಫ್ರೀ ಕೊರುವೇರು ಒಂಜಿ ಕ್ವಾಟ್ರ್ ದಾಯಿ ಈರ್ ಪರಂಡ ಆಯನ ಖರ್ಚಿಲ್ಲ ಆಪುಂಡೆ ಅದಕ್ಕೋಸ್ಕರ ಹಾಳು ಮಲ್ಪೆರೆ ಮಸ್ತ್ ಜನ ಉಲ್ಲೇರು ಎಡ್ಡೆ ಮಲ್ಪೆರೆ ಏರ್ಲ ಇಜ್ಜ ನಿಕ್ಲನ ಕೈಟ್ ದುಡ್ಡು ಇತ್ತಂಡ 1000 ಜನ ಬರ್ಪೇರೆ ದುಡ್ಡು ಇಜ್ಜಂಡ 1 ಕೆಜಿ ಅರೀಗ್ ಸಮೇತ ನಿಕ್ಲೆ ದೆತ್ತು ಕೊರ್ಪೆ ಗಂಗಾಸರ ಫ್ರೀ ಕೊರ್ಪೇರೆ 1 ಕೆಜಿ ಅರಿ ಕೊರ್ಪು ಜೇರು ನೆನಪು ದಿವನ್ಲೆ ಅಂದತ್ತ ಒಂದು ವಾಸ್ತವ ಸತ್ಯ. ಅದಕ್ಕೋಸ್ಕರ ನಿಕ್ಲು ನಿಕ್ಲೆಗೋಸ್ಕರ ಬದುಕೊಡು, ನಿಕ್ಲೆನ ಬುಡದಿಗೋಸ್ಕರ ಲತ್ತು, ನಿಕ್ಲೆನ ಜೋಕ್ಲೆಗೋಸ್ಕರ ಲತ್ತು, ನಿಕ್ಲೆನ ಅಪ್ಪ ಅಮ್ಮಗ್ಲೋಸ್ಕರ ಹತ್ತು, ನಿಕ್ಲೆ ಧರ್ಮಸ್ಥಳಗೋಸ್ಕರ ಎಂಕ್ಲೆಗೋಸ್ಕರ ಗಂಗಸರ ಬುಡ್ಪುನಲ್ಲ ಬೋರ್ಚಿ ನಿಕ್ಲು ನಿಕ್ಲೆಗೋಸ್ಕರ ಗಂಗಸರ ಬುಡ್ನ ಮಾತ್ರ ಈ ಕ್ಯಾಂಪ್ ದಾನ ಆಪುಂಡು ಸಕ್ಸಸ್ ಆಪುಂಡು. ಮಲ್ಪರಂಚ ಗ್ಯಾರಂಟಿ 100ಕ್ಕೆ 100 ಪಕ್ಕ. ಮುರಣಿ ಪಾಪ ಅಂಕೋಲದ ಶೀರೂರುಡು ಬರೆ ಜರಿದು ಗುಡ್ಡ ಕುಸಿತ ಆದ್ ಇಡೀ ಬೊಲ್ಲೊಗು ಪೋಯೆರ್. ಪತ್ತ್ ಇರುವ ಇಲ್ಲ್ ಬೊಲ್ಲೊಗು ಪೋತುಂಡು. ಎಂಕ್ಲನ ಶೌರ್ಯದ ಸ್ವಯಂ ಸೇವಕರು ಅಲ್ಪ ರಾತ್ರಿ ಪಗೆಲ್ ಪೂರ ಬೆಂದುದು ಅಕ್ಲೆಗ್ ಬೋಡಾಪುನ ಅಕ್ಲೆನ್ ರಕ್ಷಣೆ ಮಲ್ಪುನಂಚಿನ ಕೆಲಸ ಮಲ್ತೆರ್. ಮೂಲನ ಇನಿ ಶೌರ್ಯದ ಟೀಮ್ ದಕ್ಲು ಉಲ್ಲೆರ್. ಫಸ್ಟ್ ಸರ್ಕಾರ ಮಲ್ಪೆರೆ ದುಂಬು ಧರ್ಮಸ್ಥಳದ ಕಾವಂದೆರ್ ಅಕ್ಲೆಗ್ ಬೋಡಾಪುನಂಚಿನ ಮೂಲ ಸೌಕರ್ಯ, ಡ್ರೆಸ್, ಸೀರೆ, ವನಸಿಗೆ ಬೋಡಾಪುನಂಚಿನ ಮಾತ ವ್ಯವಸ್ಥೆನ್ಲ ಧರ್ಮಸ್ಥಳದ ಕಾವಂದೆರ್ ಮಲ್ತುದೆರ್. ನೆನಪು ದೀವೊನ್ಲೆ. ಇನಿ ನಿಕ್ಲು ಎಲ್ಪ ಎನ್ಪ ಜನ ಪರ್ಪನ ಬುಂಡ ಧರ್ಮಸ್ಥಳಗ್ 1 ರೂಪಾಯಿ ಲಾಭ ಇಜ್ಜಿ ಉಂಡಾ? ಏರೆಗ್ ಲಾಭ ಪನ್ಲೆಗೆ? ನಿಕ್ಲೆಗೆ ಲಾಭ. ನೆನಪು ದೀವೊನ್ಲೆ. ಈತ್ ಪೂರ ವ್ಯವಸ್ಥೆ ಮಲ್ತೊಂದುಲ್ಲೆರ್. ದುಂಬುದ ಕಾಲಡ್ ಅಂಚನೆ ಬೊಲ್ಲ ಬತ್ತನಿಗೆ ಬಾರಿ ಮಲ್ಲ ಬೊಲ್ಲ ಮೊರನಿ ಉಬಾರ ಪೂರ ಸಂಘ ಮಾಂಡ ತಂಚನೆ ಬೊಲ್ಲ ಬತ್ತನಿಗೆ ಪೂರ ಮುರ್ಕುಂಡಿಗೆ ಮುರ್ಕುನಗ ಗ್ರಾಮ ಪಂಚಾಯತ್ ದಕ್ಲು ಅಕ್ಲು ಮುಕ್ಲು ಜಿಲ್ಲಾ ಪಂಚಾಯತ್ ಅಕ್ಲು ಪೂರ ಬತ್ತೆರು. ಅನ್ನ ಮೂಲು ಉಂತೊರ್ಚಿ ಬೊಲ್ಲ ಜಾಸ್ತಿ ಬರ್ಪುನು ಮುರ್ಕು ಬರು ಬೇತೆ ಊರುಗು ಶಿಫ್ಟ್ ಮಲ್ಪುಗ ಅಂದ್ ಮಾತೆರೆಲ್ಲ ಶಿಫ್ಟ್ ಮಲ್ತೆರಿಗೆ ಶಿಫ್ಟ್ ಮಲ್ತೆರು ಶಿಫ್ಟ್ ಮಲ್ತೆರಿಗೆ. ಒರಿ ದಿನೋಲ ದೇವೆರ್ ನಂಬುನಿಗೆ ಬೊಲ್ಪುಗು ಮಧ್ಯಾಹ್ನ ಬಯ್ಯಗು ದೇವೆರು ದೇವೆರು ಈರೇನನ್ ರಕ್ಷಣೆ ಮಲ್ಪುಂಡು. ಬೊಳ್ಳ ಬತ್ತಂಡು ಬೊಳ್ಳ ಬತ್ತಂಡು ಇಲ್ಲದ ಉಲಾಯಿ ಬತ್ತಂಡು ಮೇ ಅಟ್ಟೊಡ್ಬೋದು ಕುಲ್ಲಿಯೇ ದೇವರೇ ಕಾಪುಲೆ ಕಾಪುಲೆ ಅಟ್ಟೋಗ್ಲ ನೀರು ಬತ್ತನಿಗೆ ಮೇ ಮಾಡಿಡ್ಬೋದು ಕುಲ್ಲಿಯೇ ಮಾಡಿಡ್ಬೋದು ಕುಲ್ನಾಗ ದೂರಗ್ ತೋಜುನಿಗೆ ಪೂರ ಓ ಒರಿಯೇ ಉಲ್ಲೆ ಮಾಡಿದ ಮಿತ್ತು ಬಾಕಿ ದಕ್ಲನ್ ಪೂರ ಶಿಫ್ಟ್ ಮಲ್ತದೇರು. ಈ ಪಂಚಾಯತ್ ದಕ್ಲು ದಾನೆ ಮಲ್ತೇರು ಪಂಡ ಓಡ ಕಡ್ಪುಡಿಯರಿಗೆ ಓ ಅನ್ನ ಬಲ ಈ ಚೂರು ಪೊರ್ತಾಣ ನೀರು ಜಾಸ್ತಿ ಅದು ಈ ಮುರ್ಕುದು ಸೈಪ ಏಯ್ ಪೋಲೆ ಮಾರ್ರಿ ಪೊಕ್ಕಡ ಜನ ಏನನ್ನು ಕಾಪಾಡ್ಯಾರ ಏರುಲ್ಲೇರು ದೇವರುಲ್ಲೇರು ಮಂಡೇರು. ಆತ್ ಬರ್ತುಗು ಮಿತ್ತಿರ್ದು ಒಂಜಿ ಹೆಲಿಕಾಪ್ಟರ್ ಕಡ್ಪುಡಿಯರಿಗೆ ಎಂಚಾಲ ಬದುಕೋಡತ್ತ ನರಮನ್ ಒಂಜಿ ಬಲ್ಲನ್ನು ಜಪ್ಪುಡುದು ಪಂಡೇರಿಗೆ ಅನ್ನ ಬಲೆ ಈ ಜನ ಮುರ್ಕುವರು ಬಲ್ಲನ ಒಂಜಿ ಪತ್ತೊಂದು ಮಿತ್ತು ಬಲೆ ಏರು ಏತ್ ಪ್ರಯತ್ನ ಮಲ್ತನ್ಲ ಆ ಕ್ಯಾರೆ ಮಲ್ತು ಜಗೆ ಎಂಕು ದೇವರು ಬರ್ಪೇರು ದೇವರು ಉಲ್ಲೇರು ದೇವರು ಉಲ್ಲೇರು ಅಂತ ಅನ್ನೋಣ್ಣ ಆರೆಂಚೂರು ಲಕ್ಕಾಲೆ ಆ ದೇವರುಲ್ಲೇರು ಏನನ್ನ ರಕ್ಷಣೆ ಮಲ್ಪೆರೆ ಏರುಲ್ಲೇರು ದೇವರುಲ್ಲೇರು ಎಂದು ಕಡೆಕ್ ಏರ್ನ ಪಾತ್ರೆ ಕೆಣಂದೆ ಬಲ್ಲನ್ನ ಮುಟ್ಟಂದೆ ಆಯೆ ನೀರು ಬತ್ತದ ಮುರುಕುದು ಸೈತೆ ಸೈತದಾಯ ಬೊಕ್ಕ ಮಿತ್ತು ಪೋಪೇರು ಪನ್ಪೇರು ಏರ್ಲ ತೂತುಜೇರು ಏರು ಒಡೆ ಪೋತೇರು ಗೊತ್ತುಂಡಾ ನಿಕ್ಲೆಗ್ ಸ್ವರ್ಗ ನರಕ ಪನ್ಪೇರು ಎಂಕ್ಲೆ ಗೊತ್ತಿಜ್ಜಪ್ಪ ನರಕ ಒಂದ್ವೆ ಗಂಗಸರ ಪರಂಡ ಹಿಡ್ದು ಮತ್ತೆ ಮಲ್ಲ ನರಕ ಓಲ ಇಜ್ಜಿ ಅಂದತ್ತ ಗಂಗಸರ ಪುಂಡ ಆಯ್ತಾದ ಮಲ್ಲ ಸ್ವರ್ಗ ಓಲ ಇಜ್ಜಿ ಬುಕ್ಕ ಸೈತೆ ಬುಕ್ಕ ಏರ್ ತೂತೇರು ನರಕನ ಸ್ವರ್ಗನ ಏರ್ಲ ಬತ್ತ ಪಂತಜೇರಿ ಅನ್ನ ಏರಿಯಕ್ಲೆ ಏರ್ಲ ಪಂತಜೇರಿ ಏರ್ನ ಪಂತೇರ ಇಜ್ಜಿ. ಓಕೆ ಈ ವ್ಯಕ್ತಿ ಪೋದು ನಂಗೆ ಕತೆ ಪೋದು ದೇವರಿಗೆ ಪೋದು ನೆರಿಯರು ಮಲ್ತರಿಗೆ ಇರನ್ನು ಬೊಲ್ಪುಗು ಮಧ್ಯಾಹ್ನ ರಾತ್ರಿ ಮೂಜಿ ಪೊರ್ತು ದೇವರೇ ಪೂಜೆ ಮಲ್ತೊಂದಿತ್ತೆ ಪೂರ ಮಲ್ತೊಂದಿತ್ತೆ ಆಂಡ ಏನನ್ನು ರಕ್ಷಣೆ ಮಲ್ಪರೆ ಇರು ಬತ್ತನೆ ಜರು ಲಾಸ್ಟ್ಗಳೇ ನನ್ನ ನೀರಿನ ಮುರ್ಕಾದ ಕೆರಿಯರತ್ತ ಇರಂಚಿನ ದೇವರಿಂದ ದೇವರಿಗೆ ನೆರೆಯರ್ಶನ ಮಲ್ತೆಗೆ ಆತ್ ಪೊರ್ತುಗು ದೇವರು ಪಂಡರಿಗೆ ಈ ಓ ಪೆದ್ದ ಮಾರೆಯ ನೀನನ್ನು ರಕ್ಷಣೆ ಮಲ್ಪರೆ ಯಾನು ಏತು ಸರ್ತಿ ಬತ್ತೆ ಈ ಇಲ್ಲದುಲ್ಲ ಇಪ್ಪನಾಗ ಮಾತೆರೆನ್ಲ ಲೆತ್ತೊಂದು ಶಿಫ್ಟ್ ಮಲ್ತೊಂದು ಇಪ್ಪನಾಗ ಪಂಚಾಯತ್ ದಾಕ್ಲು ಊರ್ ದಾಕ್ಲು ಪೂರ ಬತ್ತದ ಅನ್ನ ಬಲೆ ಪೋಯಿ ಬೇಗ ಪೋಯಿ ಮುರ್ಕೊಂಡೊಂದು ಪಂಡದು ಜನ ಕಡ್ಪುಡ್ದು ಯಾನೆತ್ತ ನಿಕ್ಕು ಗೊತ್ತಿಜ್ಜಿ ಜನ ಕಡ್ಪುಡ್ನೇರು ಯಾನೆ ಎಂಕ್ ಬರ್ಯಾರ ಐಜಿ ಅಂಚ ಜನ ಕಡಪುಡಿ ಅವ ಅಂಡು ಸೈಯಾಡು ಈ ಅಟ್ಟೋಡು ಪೋದು ಕುಲ್ಯ ಮಿತ್ತು ಮಾಡಿಡು ಕುಲ್ಯ ಒಂಜಿ ದೋಣಿ ಕಡಪುಡಿಯೆ ನಿನ್ನನ್ನು ರಕ್ಷಣೆ ಮಲ್ಪೊಡು ಪಂಡದು ಯಾನೆ ಕಡ್ಪುಡ್ದ ಮಾರೆ ದೋಣಿ ಈ ದೋಣಿನ್ಲ ಕೇರ್ಲೆಸ್ ಮಲ್ತ ಸೈಯಾಡ್ ಅಂಚಿ ಎನ್ನ ಬಾರಿ ಮಲ್ಲ ಭಕ್ತಿ ನಿನ್ನನ್ನು ಬದುಕಾವಡು ಪಂಡದು ಹೆಲಿಕಾಪ್ಟರ್ ಕಡ್ಪುಡಿಯೆ ಒಂಜಿ ಬಲ್ಲು ತೀರ್ತು ಕೊರಿಯೆ ಈ ಕ್ಯಾರೆ ಮಲ್ತಜ ಬುಕ್ಕ ಮೂಜಿ ಮೂಜಿ ಸರ್ತಿ ಬತ್ತದಿಲ್ಲ ಯಾನೆ ನಿನ್ನ ರಕ್ಷಣೆ ಮಲ್ಪುನಗ ಈ ಕ್ಯಾರೆ ಮಲ್ತಜನ ಬುಕ್ಕ ಸೈಯೋಡಾತೆ ಅಂಚ ಸೈತ ನಿನ್ನ ಅಹಂಕಾರದವರ ಈ ಸೈತ ಅಂದ್ ಏರು ಪಂಡೇರು ದೇವರು ಪಂಡೇರು ಒಂದೊಂಜಿ ಕತೆ ಕಾಲ್ಪನಿಕ ಒಂಜಿ ಕತೆ ಇನಿಲ ನಿಕ್ಲೆನ್ ಪೂರ ಸುಳ್ಳು ಪಂಡದ ಸತ್ಯ ಪಂಡದ ಏರು ಪೂರ ಲೆತೊಂದು ಬತ್ತದೇರ ಅವು ಪೂರ ಪ್ರೇರಣೆ ಕೊರ್ತುನ ಏರು ಪಂಡ ನಿಕ್ಲ ನಂಬುನಂಚಿನ ದೇವೇರು ಆರ್ ಅನ್ವನ್ಯ ನೆರೊಂದಿತ್ತರು ಏನೋ ನಾಯಿ ಸೇರ್ಸದೆ ಆಯನ ತೂವನ್ ಬೇನ್ ಆಯನ ತೂವನ್ಲಲ ಒಂಜೆ ದೇವೇರೆನ್ ತೂವನಲ ಒಂಜೆ ಇನಿ ಈಡೆಗೆ ಏರ್ ಲೆತೊಂದು ಬತ್ತದೇರ ಅಕ್ಲೇನ ನಿಕ್ಲ ದೇವೇರು ಪಂಡದ ಪೂಜೆ ಮಲ್ಪೋಡು ದಯಪಂಡ ಇನಿ ರಡ್ಡು ದಿನಾಂಡ್ ಪರಂದೆ ಐಕ ಕಾರಣ ಧರ್ಮಸ್ಥಳದ ಶಿಬಿರತ್ ಅಧ್ಯಕ್ಷರತ್ ನಿಕ್ಲೆನ ಲೆತೊಂದು ಬತ್ತಿನಕ್ಲು ನೆನಪು ದೀವನ್ಲೆ ಏರು ಆ ಬುಡದಿ ಅಂಡ ಬುಡದಿ ಅಪ್ಪೆ ಅಂಡ ಅಪ್ಪೆ ಊರ್ದಕ್ಲಂಡ ಊರ್ದಕ್ಲು ಏರ ಅಂಡ ಅಕ್ಲು ನಿಕ್ಲೆನ ದೇವಿರು ಅಕ್ಲೆನ ಮಿತ್ತು ದೀಪೆ ದೆಪ್ಪೆ ಅಂದ್ ಪಂಡರಂಡ ನಿಕ್ಲೆನ ಆತ್ ಅಲ್ಪೇರು ಬೇತೇರ್ಲ ಇಚ್ಚೇರು ನೆನಪು ದೀವನ್ಲಿ ಅರ್ಥಾಪಣತ್ತ ನಿಕ್ಲೆನ ಪ್ರಾಣ ಇನಿ ಒರಿತುಂಡು ಪ್ರಾಣನ ರಕ್ಷಣೆ ಮಲ್ಪೆರೆಗೋಸ್ಕರ ದೇವೇರು ಮಂಜುನಾಥ ಸ್ವಾಮಿನ ಒಂಜಿ ಆಶೀರ್ವಾದ ರೂಪಡು ಕಾವಂದೆರು 32 ವರ್ಷದ ಬೊಕ್ಕ ಮಂಜುನಾಥನ ಸ್ವಾಮಿನ ಪ್ರತಿನಿಧಿಯಾದ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತಿದ್ದಾರೆ. ಎಂಕ್ಲು ಪೂರ ಒಂಜಿ ಪ್ರತಿನಿಧಿ, ದೇವೆರ್ನ ಒಂಜಿ ಪ್ರತಿನಿಧಿ, ಕಾವೇರ್ನ ಕಾವಂದೆರ್ನ ಕೈಟಿಪ್ನ ಒಂಜಿ ಎಲ್ಲಿಯ ಕಜವು ಇತ್ತಿಲೆಕ್ಕ ಎಂಕ್ಲು ಎಂಕ್ಲೆನ್ ಕಡ್ಪುಡ್ದು ಕೊಡ್ತೇರೆ. ಎಂಕ್ಲು ಪೂರ ನಿಕ್ಲನ ಸೇವೆ ಮಲ್ತೊಂದುಲ್ಲೇರು. ನಿಕ್ಲು ಪುಣ್ಯ ಮಲ್ತ ನೆರೆದವರು ಈ ಕ್ಯಾಂಪ್ಗೆ ಬತ್ತಿದ್ದಾರೆ. ಎತೋ ಸಾವಿರ ಜನ ಉಲ್ಲೇರು ಪರ್ಪನಕ್ಲು ಅಕ್ಲೆಗೆ ಇಂಚಿನ ಅವಕಾಶ ತಿಕ್ಕದು ದಯೆ ಪಂಡ ಅಕ್ಲೆನ ಪಾಪದ ಕೂಡ ನನಲ ತುಂಬುದುಜಿ. ನಿಕ್ಲೆನ ಪೂರ ಮುಗ್ಗಿಂಡು, ಪಾಪ ಪೂರ ಮುಗಿಂಡು. ಪರಿಹಾರ ಐಕೋಸ್ಕರ ಪನ್ಪೆರತ್ತ ಓ ಜಾತಕ ತೂದು ಈರ್ನ ಗ್ರಾಚಾರ ಸರಿ ಜಂಡು ಕುಜ ದೇಶನೋ ರಾವು ದೇಶನೋ ಗೊತ್ತಿಜ್ಜಿ ಎಂಕ್ ಅವು ಪೂರ ಪೋದು ಇತ್ತೆ ಈರೆಗ್ ನೆಕ್ಸ್ಟ್ ಈತ ತಾರೀಕು ಬುಕ್ಕ ಗುರು ದೇಶ ನನ ಎಡ್ಡೆ ಅಪ್ಪಾರೆ ನಿಕ್ಲೆಗೆ 22 ತಾರೀಕು ಬುಕ್ಕ ಗುರುವಾರ ತುಲೆಯೋ ಕರೆಕ್ಟ್ ಗುರುವಾರದನಿ ಗುರು ದೇಶ ಬರ್ತದಂದ್ರೆ ನನ ವಾ ತೊಂದರೆಲ್ಲ ಬರ್ಪುಜಿ. ದೇವರನ ಆಶೀರ್ವಾದ ಗಣಪತಿನ ಸನ್ನಿಧಾನದ ನಿಕ್ಲೆಗೆ ತಿಕ್ಕದಿಂಡು ನನಲ ನೆನ್ನು ಬುಡ್ದು ಪೋಪೆ ಬಂಡ ದೇವರನ್ನೇ ಬುಡ್ದು ಪೋಯ್ಲೆಕ್ಕ ನಿಕ್ಲೆಗೆ ದೇವರನ ಆಶೀರ್ವಾದ ಇಜ್ಜಿ. ನೆಕ್ ಅಹಂಕಾರ ಪನ್ಪೇರು ಈತ ಪಂಡದಲ ನಿಕ್ಲು ನನಲ ಸಪೋರ್ಟ್ ಮಲ್ತಿಜಿನ. 4 ದಿನ ಬಂಗಾವು, ಏತು ದಿನ ಬಂಗಾವು ಬೇನೋಡು ದುಡ್ಡು ಸ್ವಲ್ಪ ಪ್ರಾಬ್ಲಮ್ ಆವು, ನಿಕ್ಲು ಬೆಂದಿನ ಮಾತ್ರ ಒಂಚೂರು ಏತ್ ನಷ್ಟ ಆತನ ನೆಕ್ ದುಂಬು ಬೆಂದು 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 ಎತ್ತು ಹಾಳು ಮಲ್ತಿದ್ದಾರೆ, ಎತ್ತು ಸಾಲ ಮಲ್ತಿದ್ದಾರೆ. ಒಂಜಿ ವೇಳೆ ಹುಷಾರಿಜ್ಜಂದೆ ಕೈಕಾರ ಮಿನಿದಾಲ ತೊಂದರೆ ಅಂಡ ನಮ್ಮ ಒಂಜಿ ತಿಂಗಳ ಆಸ್ಪತ್ರೆ ಇಪ್ಪಡೋ ಬರ್ಚ ಆಪುಜಿ ಡಾಕ್ಟ್ರೆ ಎಂಕ್ ಬೇಲೆ ಉಂಡು ಯಾನ್ ಪೋಪೆ ಎಂದು ಪನ್ಪರ ಪನ್ಪರ ಒಂದು ಗಾಯ ಒಂದು ತೋಜುಜಿ ಉಲಾಯ್ಡ್ ಟೊಲ್ಲಾತಂದು ಉಲಾಯ್ಡ್ ಟೊಲ್ಲಾತಂದು ಎದುರಿಗೆ ತೋಜಂದಿಪ್ಪು. ಈ ಪರ್ಪುನಕ್ಲು ಕುಂಬುಡದ ಲೆಕ್ಕ, ಕುಂಬುಡ ಗೊತ್ತುಂಡ ನಿಕ್ಲೆಗೆ? ಕುಂಬುಡ ಬೊಲ್ದು ಕುಂಬುಡ ಅವು ನಮ್ಮ ಮರಿಯಾಲಗ ಪೂರ ಬೋರ್ಡು ಬಣ್ಣದ ದೆತ್ತು ದೀಪ ಕಟ್ಟು ದೀಪ ಆತ ಇಂಚ ಕಟ್ಟದು ಮಿತ್ತು ನೇತು ಏರನ್ಲ ಬತ್ತೆರ್ನ ಕಜಿಪುಗು ದಾಲ ಇಜ್ಜಂಡ ಫಸ್ಟ್ಗೆ ಕುಂಬುಡನ್ನು ದೆಪ್ಪುನು ಕಟ್ಟು ಮಲ್ಪುನು ಕಟ್ಟು ಮಲ್ಪುನಾಗ ಎಂಚ ದಿಪ್ಪುನು ಉಲಾಯಿ ಕೋಡೆ ಕುರಿನ ಇತ್ತಿರತ್ತ ಒಂಜಿ ತೂತರತ್ತ ತೂತರತ್ತ ಕುಂಬುಡದ ಲೆಕ್ಕಗೆ ನಿಕ್ಲೆನ ಇತ್ತೆ ನಿಕ್ಲೆನ ಎಲ್ ಎಫ್ ಟಿ ಮಲ್ತಿಂದ ಲಿವರ್ ಫಂಕ್ಷನ್ ಟೆಸ್ಟ್ ಮಲ್ತಿಂದ ಒಂಜಿ 99% ಜನತ್ತ ಲಿವರ್ ಡ್ಯಾಮೇಜ್ ಆದಿಪ್ಪುಂಡು. 3/4% ಹಾಳಾಂಡದಲ್ಲ 1/4% ಸರಿ ಇತ್ತದು. ಇನಿರ್ದು ಬುಕ್ಕ ನಿಕ್ಲು ಗಂಗಸರ ಬುಡಿಯರ್ಂಡ ಅವು ಸರಿ ಆಪುಂಡು. ಹೌದಾನೆ ಆಪುಂಡು ಸರಿ ಪರಂಡ ಮಾತ್ರ ಕಾಲು ಇತ್ತನವಲ ಪೋಪುಂಡು. ಐಕ್ ಲಿವರ್ ಬೋಡ ಬೋರ್ಚ ಅಂತ ತೀರ್ಮಾನ ನಿಕ್ಲೆ ಮಲ್ಪಲೆ ಲಿವರ್ ಪೋಂಡ ಪೂರ ಪೋಂಡು ಅರ್ಥ ಅಂಡತ್ತ. ಒಂಜಿ ಕೊಡ್ತೇರಿ ಲಿವರ್ ನಂಗೆ ಪರ್ದು ಪರ್ದು ಹಾಳಾಪನೆ ಡ್ಯಾಮೇಜ್ ಆಪನೆ ಲಿವರ್ ಬೊಕ್ಕ ಬ್ರೈನ್ ಫಸ್ಟ್ ಡ್ಯಾಮೇಜ್ ಆಪುಂಡು. ಅಂಡ್ ಒರಿತೊನ್ಲೆ ಪನ್ಪುನಂಚಿನ ಪಾತೆರ್ನ ಈ ಸಂದರ್ಭಡ್ ಪನೊಂದು ಹಠ ಮಲ್ಪೊರ್ಚಿ ಕೋಪ ಮಲ್ಪೊರ್ಚಿ ಡೋರ್ ಓಪನ್ ಮಲ್ಪ ದೇವಿಪ್ರಸಾದ್ ಒಂಜಿ ಎಡ್ಡೆ ಶಿಬಿರಾಧಿಕಾರಿ ನಿಕ್ಲೆಗ್ ತಿಕ್ಕದೇರು ಎನ್ನ ಭಾರಿ ಪೊರ್ಲದ ಶಿಷ್ಯೆ ಎಂಕ್ಲು ಭಾರಿ ಆತ್ಮೀಯರು. ಆರೆಗೋಸ್ಕರ ಕಮಿಟಿ ದಕ್ಲ ಮೂಲ ಇತ್ತನೆಗೋಸ್ಕರ ಯಾನ್ಲ ಇನಿ ಕೋಡೆ ಇತ್ತದೆ ಇನಿ ಇತ್ತದೆ ಕೋಡೆ ಎಂಕ್ಲು ರಾತ್ರಿ ನಿದ್ರೆನೇ ಮಲ್ತ ಜನ ನೆನಪು ದೇವನ್ನೇ ಮಸ್ತ್ ಗಡಿಬಿಡಿ ತೊಂದರೆ ಗೊಂದಲ ಪೂರ ಇತ್ತನೆ ಸುಮಾರು ಸಮಸ್ಯೆలు ಇತ್ತನೆ ಅವು ಎಂಚಿನ ಇತ್ತಲ್ಲ ದೇವರ ಇಕ್ಕ ಪರಿಹಾರ ಖಂಡಿತವಾದ ಮಲ್ಪ. ಎಡ್ಡೆ ಬೇಲೆ ಆನಗ ತೊಂದರೆ ಜಾಸ್ತಿ ಬರ್ಪುನಿಗೆ ಅಂಡ ದೇವರನ ಆಶೀರ್ವಾದ ಜಾಸ್ತಿ ಇಪ್ಪುನಿಗೆ. ಹಾಳು ಬೇಲೆ ಮಲ್ಪುನಗ ಏರ್ನ ತೊಂದರೆನೇ ಇಪ್ಪುಜಿ ಅಂದತ್ತ ಎಡ್ಡೆ ಬೇಲೆ ಮಲ್ಪುನಗ ಮಾತ್ರ ತೊಂದರೆ ಇಪ್ಪುನ ಅಂಚಾದ ಎಡ್ಡೆ ಬೇಲೆಗೆ ತೊಂದರೆ ಬತ್ತಿಲ್ಲ ತೊಂದರೆ ಜಿ ನಿಕ್ಲು ಎನ್ಪ ಜನ ಸರಿ ಆವಡು ಪಂಡದು ಎಂಕ್ಲನ ಇಲ್ಲು ಬುಡುದು ಎಂಕ್ಲನ ಕೆಲಸ ಬುಡುದು ಮಾತೆಲ್ಲ ಬುಡುದು ನಿಕ್ಲನ ಸೇವೆ ಮಲ್ತೊಂದಿಲ್ಲ. ಈ ಕಮಿಟಿದ ಅಧ್ಯಕ್ಷರಾದಿಪ್ಪು ಆರ್ನ ಕುಡ್ಲಡ ಆರು ಕೆಲಸ ಮಲ್ಪನು ಐನ ಪೂರ ಬುಡುದು ಒಂಜಿ ವಾರ ನಿಕ್ಲಿಗೋಸ್ಕರ ಇನ್ನು ಪೂರ್ದು ಮೂಲ ಉಂತುದೇರು. ನಮ್ಮ ಕಮಿಟಿ ದಕ್ಲಾದಿಪ್ಪು ಒಕ್ಕೂಟದ ಕ್ಲಾದಿಪ್ಪು ಸೇವಾ ಪ್ರತಿನಿಧಿಲು ನಮ್ಮ ಸ್ವಯಂ ಸೇವಕರು ಶೌರ್ಯದ ನವಜೀವನ ಸಮಿತಿದ ಸದಸ್ಯರು ಅಕ್ಲು ಪೂರ ಅಕ್ಲನ ಬೇಲೆ ಬುಡುದು ನಿಕ್ಲೆಗೋಸ್ಕರ ಎಂಚಿನ ಮಲ್ತೊಂದುಲ್ಲೇರು ಬೇಲೆ ಮಲ್ತೊಂದುಲ್ಲೇರು. ನೆಕ್ ನಿಕ್ಲದ ಆಲ ಕೊರಡೊಂದಿಜ್ಜಿ ಗಂಗಸರ ಬುಡುದು ಎಡ್ಡೆ ಅಂಡ ಅವೇ ಕೊರ್ಪುನ ಮಲ್ಲ ಉಡುಗೊರೆ ಪನ್ಪುನಂಚಿನ ಪಾತೆರನ್ನು ಪಣೊಂದು ಮಲ್ಪ ಎಂಕ್ಲು ಪ್ರೀತಿಡು ನಿಕ್ಲನ ಸರಿ ಮಲ್ಪನಂಚಿನ ಕೆಲಸ ಮಲ್ತೊಂದುಲ್ಲ ಮಸ್ತ್ ಪ್ರೀತಿ ಮಲ್ತೊಂದುಲ್ಲ. ಏನೊಂಜಿ ಮೆಗ್ಗೆಯಾದ ಅಣ್ಣನಾದೋ ದೇವಿಪ್ರಸಾದನ ಒಂಜಿ ಮೆಗ್ಗೆಯಾದೋ ಅಣ್ಣನಾದ ಬೇರೆನೊಂಜಿ ಪಲೆಯಾದ ನಿಕ್ಲು ಸ್ವೀಕಾರ ಮಲ್ಪೊಡೊಂದು ಯಾನ ವಿನಂತಿ ಮಲ್ತೊಂದು ಮುಲ್ಪದ ಮಾತೆರೆಗಳ ಎಡ್ಡೆ ರೆಸ್ಪೆಕ್ಟ್ ಕೊರಡು ಕೊರ್ಪರ ಗ್ಯಾರಂಟಿ 100ಕ್ಕೆ 100 ಖಂಡಿತ ಓಕೆ. ಅಂಚಾದೆ ನಿಕ್ಲು ಮಾತೆರ್ಲ ರೆಸ್ಪೆಕ್ಟ್ ಕೊರ್ಲೆ ತೊಂದರೆ ಮಲ್ಪೊರ್ಚಿ ಪೊರ್ಲು ಟಿಪ್ಪುಕ ಖುಷಿ ಟಿಪ್ಪುಕ ಪಂಡದ ಮಾತೆರೆಗಳ ಒಂದು ದಿವಸದ ಎನ್ನ ಪಾತೆರ ಮುಕ್ತಾಯ ಮಲ್ತೊಂದುಲ್ಲೆ. ಜೈ ಜನಜಾಗೃತಿ ಚಪ್ಪಾಳೆಸ್ತಾ. ಓಕೆ 1 2 3 ಎನ್ನ ಪುದರಂಚ ಜೋರ್ ಬನ್ಲಿ ಗಣೇಶ್ ಅಬ್ಬಾ ಆತಿತ್ತನ ಅಂಡ್ ನೀನೇ ವಿನಾಯಕ ನೀ ಫಲದಾಯಕ ನೀನೇ ವಿನಾಯಕ ನೀ ಫಲದಾಯಕ ನೀನೇ ವಿನಾಯಕ. ಪಾಲಿಪುದೆ ಮಗೆ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ. ಕಾರ್ಯಾರಂಭದಿ ಭಜಿಸುವೆ ನಿನ್ನನು, ಕಾರ್ಯಾರಂಭದಿ ಭಜಿಸುವೆ ನಿನ್ನನು, ಕಾರ್ಯ ಫಲಿಪುದೆ. ಬಲಿಯಾಗದಿರಿ. ಹೆಂಡ ಸಾರೈ ಸಾವಾಸ, ಹೆಂಡತಿ ಮಕ್ಕಳ ಉಪವಾಸ. ಮದ್ಯಪಾನದಿಂದಲೇ ದೂರವಿರಿ. ಮಾಡಿದರೆ ಮದ್ಯಪಾನ, ಮನೆಯಲ್ಲಿಲ್ಲ ನೆಮ್ಮದಿ ಪ್ರತಿದಿನ. ಮಾಡಿದರೆ ಮದ್ಯಪಾನ, ಆಗುವುದು ಅಂಗಾಂಗ ದಫನ. ಮದುವೆ, ಹುಟ್ಟುಹಬ್ಬದಂತಹ ಶುಭ ಸಮಾರಂಭಗಳಿಂದ ಮದ್ಯವನ್ನು ದೂರವಿಡಿ. ಮದ್ಯವನ್ನು ದೂರವಿಡಿ. ನೆಂಟರು ಸಂಬಂಧಿಕರಿಂದ ಮದ್ಯವನ್ನು ದೂರವಿರಿಸಿ. ವಾಹನ ಚಲಾಯಿಸುವಾಗ ಮದ್ಯದಿಂದ ದೂರವಿರಿ. ಆಲ್ಕೋಹಾಲ್ ಎಂಬ ರಾಸಾಯನಿಕಕ್ಕೆ ನಮ್ಮ ದೇಹವನ್ನು ಬಲಿಕೊಡದಿರೋಣ. ಆಲ್ಕೋಹಾಲ್ ಎಂಬ ರಾಸಾಯನಿಕಕ್ಕೆ ನಮ್ಮ ದೇಹವನ್ನು ಬಲಿಕೊಡದಿರೋಣ. ನಶೆಯ ಚಟಕ್ಕೆ ಬಿತ್ತು ಬಿಟ್ಟು ಕೊಳ್ಳದಿರಿ ನಮ್ಮ ನೆಮ್ಮದಿಯ ಬದುಕು. ಬಿಟ್ಟು ಬಿಡಿ, ಬಿಟ್ಟು ಬಿಡಿ, ಕುಡಿತವನ್ನು ಬಿಟ್ಟು ಬಿಡಿ. ಚಪ್ಪಳೆ ಸ್ಟಾರ್ಟ್. 1 2 3. ಧನ್ಯವಾದಗಳು. ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಜೋಕ್ಲೆಗ್ ಈ ಸಂದರ್ಭದ ಶಿಕ್ಷಕರ ಮೂಲಕ ಆ ಕುಡೊಂಜಿ ಸ್ಮರಣೆ ಕೂಡ. ಒಂಜಿ ನಿಮಿಷ, ಒಂಜೇ ಸೆಕೆಂಡ್ ನಿಕ್ಲೆ ಸೂಚನೆ ಮನ್ಪೇನ್. ಆತ್ ಜೋಕುಲು ನಿಕ್ಲೆ ಮೆಸೇಜ್ ಕೊರಿರ ಇನ್ ಪತೊಂದು ಸ್ಲೋಗನ್ ಪತೊಂದು ಸರಿಯಾ? ಆತ್ ಜೋಕುಲು ನಮಕ್ ಜೋಕುಲಿತ್ತಂಡ, ನಮ್ಮ ಎಲ್ಲಾಡು ಜೋಕುಲಿತ್ತಂಡ, ನಮ್ಮ ಜೋಕುಲು ಒಂಜಿ ವೇಳೆ ಅಂಚಿನ ಪಾತ್ರೆ ನಮ್ಗೆ ಪಂಡದಿಪ್ಪರ್ಲೆ ಅವು ನೆಕ್ಕದು ನೆನಪಿಲ್ಪ್ಲೆ. ಕೆಲವು ದಕ್ಲೆ ಪಂಡದಿಪ್ಪರ್, ಪೊಪ್ಪ ಬೊರ್ಚಿ ಗಂಗಸರ, ಅಣ್ಣ ಬೊರ್ಚಿ ಗಂಗಸರ ಪನ್ನಂಚಿನ ಪಾತ್ರೆ ಬತ್ತಿಪ್ಪು ನೆನಪುದಿಲೆ. ಆ ಜೋಕುಲು ನಮಕ್ ಪಣ್ಣಂದು ಪಣ್ಣದಂಡ, ಆ ಜೋಕುಲು ನಂಗೆ ಆ ಮೆಸೇಜ್ ಕೊರಿ ಅಂದ್ ಪಣ್ಣದಿತ್ತಂದಂಡ ಅವು ದೇವೇರು ಕೊರ್ಲೆಕ, ಸಾಕ್ಷಾತ್ ಮಂಜುನಾಥ ಸ್ವಾಮಿ ಕೊರ್ಲೆಕ. ದಾಯ ಗೊತ್ತುಂಡ ಅಕಲಿ ಏರ್ಲ ಆ ಜೋಕುಲೆ ಪರ್ ಗಂಗಸರ ಪಣ್ಣೇನ ಅಂದ್ ಗೊತ್ತುಜ್ಜಿ. ಆತೊಂಜಿ ಪರಿಶುದ್ಧವಾಯಿನಂಚಿನ ಮನಸ್ಸು, ಪರಿಶುದ್ಧವಾಯಿನಂಚಿನ ಆತ್ಮ ಆ ಜೋಕುಲ್ನ. ಐಕೋಸ್ಕರ ಎನ್ನ ಪ್ರೀತ್ಯ ಬಂದುಲೆ ನಮಕ್ ಬೇತೆ ಊಲ ನಿಮ್ಕ್ಲೆಗ್ ಮಾಹಿತಿ, ಮಾರ್ಗದರ್ಶನ, ಕೌನ್ಸಿಲಿಂಗ್, ಟ್ರೀಟ್ಮೆಂಟ್ ಅವಶ್ಯಕತೆ ಇಜ್ಜಿ. ಆ ಜೋಕುಲು ಕೊರ್ನೆಂಚಿನ ಮೆಸೇಜ್ ನಮಕ್ ಯಾವ ಅಂದ ಒಂಜಿ ರಡ್ಡು ಮೂಜ್ ಜನ ಅಬ್ಸರ್ವ್ ಮಲ್ತ ಮೋನ್ ಎಲ್ಲಿ ಅಂಡ್ ಕಣ್ಣು ಕೆಂಪಾಂಡು ಒಂಜಿ ರಡ್ಡು ಮೂಜ್ ಜನ ಶಿಬಿರಾರ್ಥಿಲೆಗ್ ದಾಯಪಂಡ ಅನುಭವ ಆದಿಪ್ಪು ನೆಕ್ಕು ದುಂಬು ಜೋಕ್ಲೆಂತುನಾಗ ಇಲ್ಲಂತುನಾಗ ಇಲ್ಲದ ಜೋಕ್ಲೆಂಗ್ಲ ಕೈತಡೆ ಬತ್ತ ಪನ್ನಾಗ ಪೂರ. ಐಕೋಸ್ಕರ ದೇದಿ ಇದು ಯೋಚನೆ ಮಲ್ಪಲೆ, ಭಾರಿ ಯೋಚನೆ ಮಲ್ಪಲೆ. ಗಂಗಸರ ಪನ್ನಂಜ ಕುರ್ತೆಲ್ಲಂಕ ಬುರ್ಚ ಪಂಡೇರ್ ತುಲೆ ಹೆಂಡ ಸರೈ ಸಹವಾಸ, ಹೆಂಡತಿ ಮಕ್ಕಳ ಉಪವಾಸ ಪಂಡೇರು. ಬಂಜಿಗೂ ಉಪವಾಸ ಅಂದೈತೆ ಅರ್ಥ ಅತ್ತು. ನಮ್ಮ ಜೋಕುಲಿ ಬುಡೆದ್ದಿ ಅತ್ತ ನನ್ನ ಇಲ್ಲು ನಮ್ಮ ಇಜ್ಜಿನಲ್ಲಿದ್ದ ಬದುಕು ಎನ್ನ ಇಲ್ಲು ಬದುಕಿತ್ತ ನಡತೊಂದು ನಾನು ಊರು ಡಿಪ್ಪುಜಿ ಇಲ್ಲ ಡಿಪ್ಪುಜಿ ಅವು ತನ್ನಾತೆ ನಡತೊಂದು ಪೋಪುಂಡು. ದಯಪಂಡ ಅಗಲಿಗೆ ಆ ಶಕ್ತಿ ಉಂಡು ನಡಪಂದು ಪೋಪು ನಂಚಿನ ಉಪವಾಸ ವೈಕ್ ಬಂಜಿಗತ್ತು ನೆಮ್ಮದಿಗೆ ಉಪವಾಸ. ಏರ್ನೆಲ್ಲಡು ಗಂಗಸರ ಉಂಡ, ಏರ್ನೆಲ್ಲಡು ಪರ್ಪಟ್ಟ ಉಂಡ, ಆ ಇಲ್ಲಡು ನೆಮ್ಮದಿ ಇಚ್ಚಿ ನೆನಪುದಿಲ್ಲ. ವಸ್ತುನಿಷ್ಠತೆ, ವಿಶ್ವಾಸಾರ್ಹತೆ, ನಿಖರತೆಗಾಗಿ ನೋಡ್ತಾ ಇರಿ ನ್ಯೂಸ್ ಪುತ್ತೂರು, ಜನಮನದ ಪ್ರತಿಧ್ವನಿ.